ಭಾರಿ ಭಾರಿ ಶೋಕದಾನ ನಾಟಕ ಟೆಕ್ನಿಕಲಿ ಅದು ಒಂಜಿ ವಿಭಿನ್ನ ರೀತಿದ ಏನಿಮುಟ ತುಳು ರಂಗಭೂಮಿ ಇಂಚ ಆತಜಿ ಭಾರಿ ಪೊರ್ಲುದ ಒಂಜಿ ಆ ಟೆಕ್ನಿಕಲ್ ಒಂಜಿ ಕಾಂಬಿನೇಷನ್ ಭಾರಿ ಒಂಜಿ ಪೊರ್ಲು ಆತಂದು ಹೆಚ್ಚಿನ ಅಂಶ ಯಾನು ಫಸ್ಟ್ ಟೈಮ್ ತೂಪಿನಿ ಇಂಚಿನ ಒಂಜಿ ನಾಟಕ ಸೂಪರ್ ಉಂಡು ಇಂಚಿನ ಇದಮಟ ತೋತಿಜಿ ಒಂದು ಡಿಫರೆಂಟ್ ಮಾಲ್ದೇರ್ ಹಾಂ ರೋಮಾಂಚನ ಬೊಕ ಡಿಫರೆಂಟ್ ಒಂಜಿ ಬೊಕ ಇತ್ತಟ್ಟು ಒಂಜಿ ತುಳುತ ಒಂಜಿ ಸಂಪ್ರದಾಯ ಸಂಸ್ಕೃತಿ ಶೇ ಒಂಜಿ ನಂಜಿ ಎಮೇಜ್ ಇಂಚ ಎನ್ನದಿನೆಜ್ಜಿ ಅವೇರ್ದು ಲಾಯ್ಕ್ ಆತನ ಸೂಪರ್ ಆಲ್ ದ ಬೆಸ್ಟ್ ಎಡವಾರ್ ಒಂಜಿ ಹೊಸ ನಮೂನೆದ ಒಂಜಿ ಇಂದು ಅಷ್ಟಮಿ ಉಂಡ ಪಿಲಿನಲ್ಕೆದ ಬಗ್ಗೆ ಅಂತ ಬಾರ್ಲಾಯ್ಕದ ಒಂಜಿ ಒಂದು ಎನ್ನದಿಜಿ ಇತ್ಲಾಯ್ಕ ಆಪುಂಡು ಒಂದು ಬತ್ತು ತೂವೋಡು ಅಕ್ಲು ತೂವೊಂದು ಇಂಚ ತಿಕ್ಕಂದಾಗ್ಲಿ ಭಾರಿ ಶೋಕ ಆತನ ಪ್ರಸನ್ನ ಶೆಟ್ಟಿ ನಂಜಿ ಎಡ್ಡೆ ಬೆಸ್ಟ್ ಒಂದು ಸಕ್ಸಸ್ ಪ್ರಸನ್ನ ಶೆಟ್ಟಿನ ನಾಟಕ ಭಾರಿ ಶೋಕ ಆತನು ಎಡ್ಡೆ ನಾಟಕ ಆತನು ಸಮಾಜಕ್ಕೆ ಎಡ್ಡೆ ಮೆಸೇಜ್ ಬೈತೀನಿ ಬೊಕ ಎರಡನೇ ಬನ್ನಾಗ ಒಂದು ಅರ್ನ ಎಂಕುಲ 10 ವರ್ಷದ ಜಾರ್ನ 10 ನಾಟಕ ತೀಯ 10 ನಾಟಕದ ವಿಭಿನ್ನమైన ನಾಟಕ ಒಂದುಂಡು ಅವಲ 10 ನಾಟಕಗಳು ಒಂದು ವಿಶೇಷವಾದುಂಡು ಒಂದೊಂದು ಎಂಕಲ ತುಳುನಾಡದ ಅಷ್ಟೇಮಿದ ಒಂದು ಅಂಚಿನ ಆಯ್ತ ಮಹತ್ವ ಎಂಚಿನ ಅಷ್ಟೇಮಿದ ಪಿಳಿವೇಶದ ಆಯಪಾಡಿವ್ರೆ ಐತ ಒಂದು ಉದ್ದೇಶವನ್ನು ಸಮಾಜಕ್ಕೆ ಎಡ್ಡೆ ತೋಜಾದೇರು ಒಂದು ಮಿತ್ತಿಗೆ ಭಾರಿ ಎಡ್ಡೆ ಒಂದವು ಒಂದು ಮಿತ್ತಿಗೆ ನಾನು ಮಿತ್ತಿಗೆ ಒಂಜಿ ನೂದಿರ್ನೂದತ್ತು ಸಾವಿರಗಟ್ಟಲೆ ಶೋಲ ಅವು ಫಂಕ್ಷನ್ ನನಗೊಂದು ಪಾತ್ರ ಬಂದಿತ್ತು ನಾಟಕ ಮಲ್ಪಲೆ ಆ್ಯಂಡ್ ಸಮಾಜಗೊಂದು ಎಡ್ಡೆ ಸಂದೇಶ ಕೊರಲೆ ಬಂದಿತ್ತು ಅಂಚ ಮೌಲ್ಯಾಧಾರಿತ ಸಂದೇಶ ಕೊರಲೆಂದೇ ಬಂದಿತ್ತು 100% ಮೌಲ್ಯಾಧಾರಿತ ಸಂದೇಶ ಕೊಡ್ತೇರು ದಯಬಣ್ಣ ಇಂಕಲ ಸಂಸ್ಕೃತಿ ಇತ್ತು ಯಾನ್ಲ ಒಂದು ಯಕ್ಷಗಾನ ನಡಪುಡಿನ ಒಂದು ಟಿಪ್ಪುನೆ ಒಂದು 40-40 ವರ್ಷ ಹಿಡಿದಿಂಚಿ ಒಂದುಲ ಒಂಜಿ ಸಂಸ್ಕೃತಿ ಬರ್ಪನಂಚಿತನ ಒಂಜಿ ಒಂದು ಅಷ್ಟಮಿದ ಪಿಲಿ ಒಂಜಿ ಅಂಗ ಒಂದು ಅಂಚೆಪ್ಪನಾಗ ಕೇವಲ ಮನೋರಂಜನೆಗೋಸ್ಕರ ನಾಟಕ ಅತ್ತು ಮನೋರಂಜನೆಗೋಸ್ಕರ ಪಿಲಿ ಅತ್ತು ಒಂದು ಜನಕ್ಲಿಗೆ ಒಂದು ಸಂದೇಶ ಕೊರ್ಪನಂಚಿತ್ನ ಒಂದು ಸಂಸ್ಕೃತಿನ ಬಿಂಬಿಸವನಂಚಿತ್ನ ಒಂದು ಕಲೆ ಬಂಟನ ತೋಜದ ಕೊರ್ಲಕ್ಕಂಡು ಅದಕ್ಕೆ ಸರಿಯಾದ ಮಾತು ಆರ್ಟಿಸ್ಟ್ಲ 100% ಆಗಲ್ಲ ಒಂದು ಕೊಡ್ತೇವೆ ಅప్పుడు ನ್ಯಾಚುರಲ್ ಆ್ಯಕ್ಟಿಂಗ್ ಮಲ್ದೇರು ಅಂಚಾದ ಹೆಡ್ಸ್ ಆಫ್ ಟು ಪ್ರಸನ್ನ ಶೆಟ್ಟಿ ಸೂಪರ್ ಇತ್ತು 2 hours 20 minutes ಒಂದು ಏನೇ ಫಿಲ್ಮ್ ಎಂಚ ಒಂದು ಫಿಲ್ಮಿಂದ ಬರ್ಕೊಂಡು ಆಂಡ ನಾಟಕ ಎಂಚ ಪೋತನು ಗೊತ್ತಾಗ್ತದೆ ಫುಲ್ ಅಲ್ಟಿಮೇಟ್ ಇತ್ತು ನೆಕ್ಸ್ಟ್ ಲೆವೆಲ್ ಇತ್ತು ನಿಗಲ್ನ ಊರ್ದಲ್ಪ ಒಲ್ಪಾಂಡ ಆಂಡ ನಿಗಲು ಖಂಡಿತ ಬುಕ್ ಮಾಡ್ಬೋದು ಲೈಕ್ ಯಾನು ಬೊಂಬಾಟ್ ಸಿನಿಮಾ ಒಂದೆಟ್ಟು ಯೂಟ್ಯೂಬ್ ಚಾನಲ್ ಯಾನು ಧೈರ್ಯ ಕೊರೋದಿಲ್ಲ ನಿಗ್ಲಿಗೆ 100% ಸೂಪರ್ ಫಿಲ್ಮ್ ಪೂರ ಬುಕ್ ಮಾಡ್ತಾರೆ ನಿಗಲು ಬುಕ್ ಮಾಡ್ತಾನೆ ನಿಗ್ಲಿಗೆ ಬೇಜಾರು ಆಪುಜಿ ಮನ್ಪುನಕ್ಕೆ ಯಾನು ಬೊಂಬಾಟ್ ಸಿನಿಮಾಸ್ ಧೈರ್ಯ 100% ಕೊಡ್ಪ ಥ್ಯಾಂಕ್ ಯು ಜೈ ಪ್ರಸನ್ನ ಶೆಟ್ಟಿ ಬೈಲೂರು ಥ್ಯಾಂಕ್ ಯು ನಾಟಕ ಯಾನು ಇತೊರ್ತು ಈತಲ ಇಂಚಿತನ ನಾಟಕ ನಾನು ಇತೊರ್ತು ಲೈಫ್ ಹುಡಿ ತೋರ್ತದೆ ಎನ್ನ 52 ವರ್ಷದ ಹೆಂಗೆ ಕಾಂಡು ನಾನು ಇತೊರ್ತಲ ಹೋಗಿದೆ ಕುಡ್ಲದಾಗಲ್ಲ ಹೊಲ್ತಲೆ ಬ್ಯಾನ್ ಆಗಲೇನಾರು ದೂರ್ನತ್ತು ಇಂಚಿತನ ನಾಟಕನ ಇತೊರ್ತೇನೆ ತೂತುಜಿ ನನ್ನ ಮಲ್ಪಿರೇ ಇರಲ್ಲ ಗೊತ್ತು ನಾವು ಅವೇ ಟೀಮ್ದಾಗಲಿ ಇಪ್ಪಾಡು ಯಾನತ್ತ ಈ ನಾಟಕ ಎನ್ನ ವಿಲನ್ ಪಾಡಿದನೆ ಎನ್ನ ಮೆಗ್ಗಿನ ಬಾವೆ ವಿಕ್ರಮ್ ಆಯನ ನಂಬರ್ 1 ಆ್ಯಕ್ಟ್ ವಿಲನ್ ಸಿಂಡೆ ಎನ್ನ ಲೆಕ್ಕಡೆ ಬರಲಾಯ್ಕೆ ಮಲ್ದೆ ఆయన ಒರಿಯನ ಮಾತ್ರ ಅತ್ತು ಏನು ಬಾಯತೆಗುಲ್ಲ ಮಲ್ದೇರಿ ಆಡ ನಾಟಕದ ವಿಲನ್ಗೆ ಒಂಜಿ ಬರೀ ಎಡ್ಡೆ ಒಂಜಿ ಪರ್ಫಾರ್ಮೆನ್ಸ್ ಹೆಂಗೆ ತೂದು ಎನ್ನ ಮೆಗ್ಗೆನ ಬಾವೆ ನೆಟ್ಟು ಹೆಂಗೆ ಕೂಡ ಪಂಡ್ರೆ ಏರ್ಕೆ ಹೆಂಗೆ ಪಂಡ್ರೆ ಈ ತೋರ್ತು ಹೆಂಗೆ ಏರಲ್ಲ ವಿಕ್ರಮ ಪಂಡಂಚದ್ದು ಗೊತ್ತಿಪ್ಪರೆ ಅವು ಎನಕ್ಲಿಗೆ ಹೆಂಗೆ ಬರೋದಿದ್ದು ಇದು ನನಗೆ ಹೆಂಗೆ ಏನ ಮೆಗ್ಗಿನ ಬಾವೆ ಅಂದ ಏನು ಬರೋಣ ಪ್ರಸನ್ನ ಶೆಟ್ಟಿಲ್ಲ ಎಂಜಿನ ಹೆಂಗೆ ಮೆಗ್ಗೆ ಬಾರಿ ಏನಿಲ್ಲ ಬಿಡು ಹೆಂಗೆ ಪಂಡವಲ್ಲ ಅಂದರೆ ಹೋಗುಯ ಓವೇನು ಮೆಗ್ಗೆ ಆದ ಏನು ಫಲಯಾದ ಎನ್ನ ಮೆಗ್ಗೆ ಮಲ್ತೆ ನಾನು ಪುಗರ್ನ ಬಗೆದ್ದು ಹೆಂಗೆ ಏನು ಪನೊಡ್ಡ ಹಿಂಗೆ ಆತು ಪರ್ಫೆಕ್ಟ್ ಅವಡು ಏನು ಯಕ್ಷಗಾನದ ಹಿಡ್ತಾಡುಲ್ಲ ನಾಟಕದ ಹೇಳಲ್ಲ ಕಮಲ ಫಿಲ್ಮಲ್ಲಿ ಹೂ ಬರಡೆ ತುಳಿ ಹೊತ್ತೇನೆ ತೂಪೇನೆ ನೊಂದುಲಾತೀರಿ ನಾಟಕ ಎಲ್ಲ ಅಂಚೇನೆ ಹೂವೇ ನಾಟಕ ಬರಡೆ ಏನು ತೂಪೇನೆ ಅವನ್ನೆಲ್ಲ ಎಡ್ಡೆ ಪಡು ಹಾಳು ಪಡ ಗೊತ್ತು ಕೆಲವರು ಎಡ್ಡೆ ಇಜ್ಜಿನ ಎಡ್ಡೆ ಇಜ್ಜಿಲ್ಲ ಕೆಲವು ಒಂಜಿ ಸೀನ್ಲು ಅಂಚ ಅವು ಏನೋ ಮಿಸ್ಟೇಕ್ ಇಟ್ಟು ಜನಕ್ಕೆಲ್ಲ ಮೈಂಡ್ ನಾಟಕ ತೂನಾಗ ಮೈಂಡ್ ಒಂಜಿ ನಿಮಿಷ ಎಲ್ಲ ಡಿಸ್ಟರ್ಬೆನ್ಸ್ ಆರವಿಲ್ಲ ಆಯ್ತು ಉಲಾಯತ್ತಿನ ಮಾತ್ರ ಇಟ್ಟು ಅರ್ಥ ಕೆಲವರು ಬರ್ಪು ನಾಟಕ ಎದುರು ಒಂದೇ ಸೀನ್ ತೂಯರಿ ಹೋಯ್ರಿ ನಾಟಕ ಲೈಕ್ ಇಜ್ಜ ಅಂಚತ್ತೆ ನಾಟಕನ ಒವೇ ನಾಟಕ ಆಡುವ ಫುಲ್ ಎಂಡ್ ಮುಟ್ಟ ತೋಡು ಇಜ್ಜಿನಾಯ್ಕೆ ಪೋರವೆಲ್ಲಿ ಜನಕ್ಕೆಲ್ಲ ಕಮೆಂಟ್ಸ್ ಎಂಜ ಬಂಡು ಒಟ್ಟಾರೆ ಭಯವತ್ತು ಲೆಕ್ಕ ಅವನು ಲಾಸ್ಟ್ ಮುಟ್ಟ ತೂಪಿಜರು ಉಣಸ ಪಂತೇಡು ಅರ್ಧ ಪಂತೇಡು ಲಕ್ಕಂಬೋನು ಪಕ್ಕ ಉಣಸಡ್ಡೆ ಜೀವನು ಅಂಚ ನಾಟಕದ ಬಗ್ಗೆ ನಂಬರ್ 1 ಏನು ಕುಡರವನು ಬಾವುಕರ ಅದು ಪಾತಿರನು ಪ್ರೆಸೆಂಟ್ ಯಾನಿಜಿನ ಮೈಕ್ ಇದ್ರೆ ನಾನು ಪಾತ್ರನ ಜನನೈತೆ ಹೆಂಗೆ ಪಾತ್ರಗೆ ಇರ್ಬೇಕು ಹೆಂಗೆ ಆ್ಯಕ್ಚುಲಿ ಹೆಂಗೆ ಮೈಕ್ಡು ಪಾತ್ರ ನಾನು ಹಿಂದೆ ಮಲ್ಪುಜಿ ಆಡ ನನವಲ್ಲ ಇಡೀ ರಡ್ಡು ಡಿಸ್ಟಿಕ್ ಇಡು ನನವಲ್ಲ ಇರಲ್ಲ ಮಲ್ಪೇರಿ ಇತರ ನನ್ನ ಮಲ್ಪೇರಿ ದಿರದು ಮಲ್ದಿರಿ ನಾನು ಸ್ಪಷ್ಟ ಶಬ್ದ ಅನ್ಬೋದು ಏರೆಲ್ಲ ಹೆಂಗೆ ಒಂದು ಜೇಡು ಬಂಡ ಆಯ್ತು ಬಂದರೆ ನನ್ನ ಆಯ್ಕೆ ಬೇಕು ಆಯ್ತು ಜಿ ಸೂಪರ್ ಸ್ಟೋರಿ ಭಾರಿ ಶೋಕ ಅಂಡು ಕಾಮಿಡಿ ಎಡ್ ಇತ್ತು ಭಾರಿ ಶೋಕ ಆತನು ಎಡ್ ಆತ ಸೂಪರ್ ಮಸ್ತ್ ಲಾಯ್ಕ್ ಅದ ಫುಲ್ ಎಂಟರ್ಟೈನ್ಮೆಂಟ್ ಭಾರಿ ಶೋಕದ ನಾಟಕ ಅಷ್ಟಮಿ ಪುದರಕ್ಕೆ ತಕ್ಕತ್ತ ಅಷ್ಟಮಿ ಭಾಳ ಚೆನ್ನಾಗಿದೆ ಬೆಸ್ಟ್ ಆತ ಎಡ್ಡೆ ಆತನು ಸೂಪರ್ ಮಾತೇರ್ನ ಆ್ಯಕ್ಟಿಲ್ಲ ಸೂಪರ್ ಎಲೆಂಜಿ ನಮ್ಮನ ಊರುಡ್ಲ ಒಂಜಿ ಟೈಗರ್ ಒಂದುಂಡು ಅಡ್ ಎನ್ನ ಜೋಕುಲ್ಲ ಮಲ್ತೊಂದುಲ್ಲೆ ರೌಲ ಕರಕರಿ ಫ್ರೆಂಡ್ಸ್ ಒಂದೇ ಮಸ್ತ್ ಖುಷಿ
ಹೊಸ ಟೈಪ್ದ ಪ್ರಯೋಗ ಎಡ್ಡೆ ಆತಂಡು ಭಾರಿ ಖುಷಿ ಇಂಚನೆ ಮಲ್ಪೊಟ್ಟು ಅಲ್ಲ ಭಾರಿ ಖುಷಿ ಅಂಡು ತುಂಬ ಖುಷಿ ಮಸ್ತ್ ಬಾರಿ ಶೋಕ ಆತನ ಖುಷಿ ಆತನ ಸೂಪರ್ ವೆರಿ ಗುಡ್ ಮತ್ತೆಲ್ಲ ತಪ್ಪದೆ ಎಲ್ಲರೂ ನೋಡುವಂಥ ನಾಟಕ ಉತ್ತಮ ನಾಟಕ ಸ್ಟೋರಿ ಉಂಟು ಸೂಪರ್ ಆತನು ಬಾರಿ ಲಾಯ್ಕ್ ಆತನು ವಿನೂತನ ಪ್ರಯೋಗ ಒಂದೊಂಜಿ ಬಾರಿ ಲಾಯ್ಕ್ ಆತಂಡು ಒಂದು ಸೆಟ್ಟಿಂಗ್ ಅವಡು ಒಂದೋಡು ಬಾರಿ ಲಾಯ್ಕ್ ಆತನು ಎಡ್ಡೆ ನಾಟಕ ಬಂಡ ಭಾರಿ ಶೋಕ ಆಗ್ತದೆ ಒಂದೊಂದು ಹೊಸತು ಕ್ರಾಂತಿ ಆಯ್ಲಕ್ಕ ತೋಜು ಉಂಡು ನಾಟಕಗಳು ನೆಕ್ಸ್ಟ್ ಒಂದೆರಡಲ್ಲ ಜಾಸ್ತಿ ರೈತಲ್ಲ ಕಾವುಡು ದೇವರು ಸೂಪರ್ ಸೆಟ್ಟಿಂಗ್ ಬರೋ ಸೂಪರ್ ಅಲ್ಲ ಎಡ್ಡೆ ಉಂಟು ಸೂಪರ್ ನಂಚಿನ ನಾಟಕ ಎಡ್ಡೆ ಸೂಪರ್ ಬಾರಿ ಲಾಯ್ಕ್ ಆತನು ಶೋಕ ಆತನು ಎಂಕಲ್ ಬಿಲಿಬಾಡ್ಗಂತ ಸೂಪರ್ ನಾಟಕ ಸೆಟ್ಟಿಂಗ್ ಸೂಪರ್ ನಾಟಕ ಸೂಪರ್ ಭಾರಿ ಶೋಕ ಆಗ್ತದೆ ಸೂಪರ್ ಬಾರಿ ಶೋಕ ಆತನು ಸೂಪರ್ ಸೂಪರ್ ಫಸ್ಟ್ ಬಂದ ಸ್ಟೋರಿ ಇದ್ದಾನೆ ಪಕ್ಕ ನಾಟಕ ಸೌಂಡ್ ಒಂದು ಭಾರಿ ಖುಷಿ ಆಯ್ತು ಸೆಟ್ಟಿಂಗ್ ಸೂಪರ್ ನಾಟಕ ಸೂಪರ್ ಪಾತೆರ್ ಸೂಪರ್ ನಾಟಕ ಎಡ್ಡೆ ಇದ್ದಾನೆ ಸೂಪರ್ ಸೂಪರ್ ನಾಟಕ ಸೂಪರ್ ಸೂಪರ್ ಆಗಿ ಅದ್ಭುತ ಸರ್ ಒಂಜಿ ನಾಟಕ ಈ ನಮೂನೆ ಮಲ್ಪೊಲನ್ನು ತೋಜಾದ್ರೆ ಗ್ರೇಟ್ ಸೂಪರ್ ಸೂಪರ್ ಇತ್ತು 10ನೇ ವರ್ಷ ನಾಟಕ ನಾವು ಎರಡೆಲ್ಲ ಪತ್ತರ ಅಂಚಿನ ನಾಟಕ ಸೆಟ್ಟಿಂಗ್ ಇಪ್ಪಡು ಸಂಭಾಷಣೆ ಇಪ್ಪಡು ಆಯ್ತು ಕತೆ ಅಲ್ಲ ನಮಗೆ ಪತ್ತರ ಸಾಧ್ಯ ಅಂಚಿನ ನಾಟಕ ಭಾರಿ ಬಲ ನಾಟಕ लायक आणि झाला पातेर ಬೆಸ್ಟ್ ಬ್ಯೂಟಿಫುಲ್ ಲೈಕ್ ಅಂತ ಪರ್ಫಾರ್ಮೆನ್ಸ್ ಲೈಕ್ ಭಾರಿ ಸೂಪರ್ ಅದನ್ನ ಕಾಮಿಡಿ ಅಂತ ಕಮ್ಮಿ ಇದ್ದಾನೆ ಬೊಕ್ಕ ಸೆಂಟಿಮೆಂಟ್ ಎಕ್ಸಲೆಂಟ್ ಸೂಪರ್ ಮಾಡ್ತಾರೆ ಬಾರಿ ಬೆಸ್ಟ್ ಆದನ ಆಕ್ಟಿಂಗ್ ವಿಟಿಂಗ್ ಬರ ಬಾರಿ ಲೈಟ್ ಬಿಟ್ ಬರ ಬಾರಿ It was a very nice act, nicely performed, and everything about Tulunad's culture and everything was very nicely described in the act. Thank you. ಎಡ್ಡದು ಭಾರಿ ನಾಟಕ ಭಾರಿ ಪೊರ್ಲು ಆತಂದು ಭಾರಿ ಶೋಕ ಆತಂದು ಸ್ಟೋರಿ ಕಣಿಗೆ ಮಂತಿನ ಪೊರ್ಲು ಮ್ಯೂಸಿಕ್ ಭಾರಿ ಲೈಕ್ ಆತಂದು ಭಾರಿ ಖುಷಿ ಆಂಡ್ ಐ ವಿಶ್ 100 days. ಸರ್ ಮಸ್ತ್ ಸೂಪರ್ ಇತ್ತು ಕೊಡೋರ ತೂಕಂದ ಅವನು ಸರ್ ಬೆಸ್ಟ್ ಆಫ್ ಬಾರ್ ಲೈಕ್ ಅಂತ ನಾಟಕ ಭಾರಿ ಶೋಕ ಆತಂದ್ರೆ ಪೂರ ಫ್ಯಾಮಿಲಿ ಸಮೇತ ಬರ್ತುತ್ತುಲೆ ಮಸ್ತ್ ಶೋ ಕೊಡು ನಾಟಕ ಮಸ್ತ್ ಸೂಪರ್ ಪ್ರತಿಯೊಂಜಿಲ ಇಷ್ಟ ಆಗ್ತಾನೆ ಎಡ್ಡೆ ಆಗ್ತಾನೆ ಭಾರಿ ಖುಷಿ ಬಾರ್ ಶೋಕದ ಒಂಜಿ ನಾಟಕ ಬೋರ್ಡ್ ಕೊಡೋರು ತೋಲ್ ಅಂದ ವೆರಿ ಗುಡ್ ಭಾರಿ ಸೂಪರ್ ಭಾರಿ ಚಂದ ಆಗಿದೆ ಇನ್ನು ಸ್ವಲ್ಪ ನೋಡ್ಬೋದು ಅಂತ ಆಗ್ತದೆ ಎಡ್ಡೆ ಆಗ್ತಾನೆ ನಮ್ಮ ತುಳುನಾಡಿನ ಸಂಸ್ಕೃತಿಯನ್ನು ತೀರ್ಥೋಜಪನ ಎಡ್ಡೆ ಪಿಕ್ಚರ್ ಫಸ್ಟ್ ಕ್ಲಾಸ್ ಎಡ್ಡೆ ಸೂಪರ್ ಎಡ್ಡೆ ಸೂಪರ್ ಆತ ಸೂಪರ್ ಭಾರಿ ಶೋಕ ಉಂಟು ನಾಟಕ ಸೂಪರ್ ಭಾರಿ ಪೊರ್ಲದ ಒಂಜಿ ಕಲಾವಿದರಿಗೆ ಒಂಜಿ ಆಶ್ರಯ ಕೊರ್ಪುಂಜಿಲ ಪೊತ್ತಿಗೆ ಭಾರಿ ಲಾಯ್ಕದ ಒಂಜಿ ಪಿಲಿವೇಷದ ಸಮಾಜ ಒಂಜಿ ಗೊತ್ತು ಮಲ್ಪುನಂಚಿತ್ನ ಒಂಜಿ ನಾಟಕ ಕೊಡ್ತೇವೆ ಪೂರ ಕಡೆ ಇಟ್ಲ ಸಕ್ಸಸ್ ಅಪ್ ನಾವು ಪೂರ ಊರುಡ್ಲ ವಿಶಿಷ್ಟ ರೀತಿಯಾದ ಮಲ್ದಿನಂಚಿನ ನಾಟಕ ತುಳುನಾಡು ಎಡ್ಡೆ ರೈಸನಂಚಿನ ನಾಟಕ ಭಾರಿ ಶೋಕ ಉಂಟು ಸೂಪರ್ ಥಿಯೇಟರ್ ಕೊಲ್ದು ಫಿಲ್ಮ್ ತುಲೆಕಂಡು ನಾಟಕ ಅಂದದ್ದು ಥಿಯೇಟರ್ ಕೊಲ್ದು ಫಿಲ್ಮ್ ತುಲೆಕಂಡು ಸೂಪರ್ ಪಿಕ್ಚರ್ ತಲ್ಕನೆ ಭಾರಿ ಲಾಯ್ಕೊಂಡು ಎಂಗುಲು ನೆಕ್ಕಸ್ಲಾದ ಗೋಡ್ದು ಬೋದ ಪೂರ ಜನ ಒಂದು ಹಾಲಿಡ್ ಬತ್ತು ಓಡವು ಪಕ್ಕ ಇಂಚಟ್ಟು ಟಿವಿ ಕಾಪರವಲ್ಲಿ ಎಲ್ಲ ಸೂಪರ್ ಭಾರಿ ಶೋಕ ಆತಂಡು ಎಡ್ಡೆ ಫಿಲ್ಮ್ ತುಲೆಕನೆ ಓಕೆ ನಾಟಕ ಭಾರಿ ಸೂಪರ್ ಆತಂಡು ನಾನು ಒಂದು ಪ್ರಥಮ ಪ್ರಯೋಗ ನಾನು ನೆಕ್ಸ್ಟ್ಗೆ ಆಗಲು ಎಡ್ಡೆ ರೀತಿ ಕೂಡ ಆಯ್ಕೆ ಆ್ಯಡ್ ಮಲ್ತದ್ದು ಆಗಲ್ಲ ನಾಟಕ ಹೋಗಲು ಬಿಡ್ತದೆ ಅಂಕಲ್ ನಾನು ಎಡ್ಡೆ ಪೋಪುಂಡು ಖಂಡಿತ ಭಾರಿ ಎಡ್ಡೆ ಉಂಡು ತೂವಲ್ಲಿ ಕೂಡ Bari shock, something different. ಸೂಪರ್ ಅದೋಲಿ ಸರ್ ಫಿಲ್ಮ್ ಬತ್ತನ ನಾಟಕ ಬತ್ತನ ಗೊತ್ತಂದು ಯಾತ್ ಲಾಯ್ಕ್ ಆತಂದು ಕೊಡೋಣ ದೂಸಲ ಅದು ಲೆಂಜ ನಮ್ಮ ಊರ್ದ ಒಂಜಿ ಪಿಲಿ ಏಸಲ ಲೆಂಜ ಲಾಯ್ಕ್ ಆತನ ಎಡ್ಡೆ ಒಂಜಿ ಅವು ಮೇರೆಗ್ ಒಂಜಿ ನಾವೇನು ಅಂಗವಿಕಲ ಏನೋ ಅನ್ಬೋದು ಅವು ರೋಲ್ ಕೊಡ್ತಿರೋದು ನಿಜ ಪ್ರಸನ್ನ ಮಸ್ತ್ ನಿಜ ಥ್ಯಾಂಕ್ ಯು ಏನಕ್ಕೊಂಡ ಅರೇನು ಮಸ್ತ್ ಹೈಲೈಟ್ ಮಾಡಿದ್ರು ಪೂರ ಲ್ಯಾಕ್ಟ್ ಆತಂದ್ರೆ ಇಂಚನೆ ಮಸ್ತ್ ನಾಟಕ ನಂಗೆ ಊರು ಬರಡು ಅಂತ ಆಸೆ ಮಸ್ತ್ ಶೋಕ್ ಆತಂಡು ನಮ್ಮ ಊರುಡು ಅಷ್ಟಮಿಂಜಿ ಎತ್ತು ಗೌಜಿಡ್ ಹಾಪುಂಡ ಅದೇ ಗೌಜಿಡ್ ನಾಟಕ ಆತಂಡು ಪ್ರಸನ್ನ ಡೈರೆಕ್ಷನ್ ಅವಾರ್ಡು ಸ್ಕ್ರಿಪ್ಟ್ ಅವಾರ್ಡು ಮಸ್ತ್ ಶೋಕ್ ಆತಂಡು ಆರ್ಟಿಸ್ಟ್ ನಾಕ್ಲ ಇನ್ವಾಲ್ವ್ಮೆಂಟ್ ಟಾಪ್ ಆತಂಡು ರಂಗವಿನ್ಯಾಸ ಆಲ್ ದಿ ಬೆಸ್ಟ್ ಸೂಪರ್ ಎಡ್ಡೆ ಪ್ರಯತ್ನ ಪ್ರಸನ್ನ ಶೆಟ್ಟರ್ನ ಪ್ರಯತ್ನ ಒಂಜಿ ಬರೀ ಅಮೋಘ ಪ್ರಯತ್ನ ಅವಳು ಒಂಜಿ ನಾಟಕ ಇಂಚಿತ್ತನ ಒಂಜಿ ಪ್ರಯೋಗನ ಮಲ್ಪೊಲಿ ಇಂಚಿತ್ತನ ಒಂಜಿ ನಾಟಕ ಮಲ್ಪೊಲಿ ಈ ನಾಟಕದ ಮುಖಾಂತರ ಜನಕರಿಗೆ ಒಂಜಿ ಮನೋರಂಜನೆ ಕೊರಲಿ ಎತ್ತರ ಒಂದು ಎಡ್ಡೆ ಸಂದೇಶ ಕೊರಲಿ ಬಂದೇನು ಪ್ರಸನ್ನ ಶೆಟ್ಟರನ್ನು ತೋಜ್ಪಾತ್ ಕೊರಿಯರು ಯಾನಲ ಅರ್ನೊಟ್ಟಿಗೂ ಆ್ಯಕ್ಟರ್ ಮಲ್ದಿನ ಒಂಜಿ ಕಲಾವಿದೆ ಹಿಂಗೆ ಮಸ್ತ್ ಖುಷಿ ಆಂಡ್ ಎಂಕಲ್ನ ಊರ್ದೊಂಜಿ ಪ್ರತಿಭೆ ಈತ ಮಲ್ಲ ಒಂಜಿ ಸಾಧನೆ ಮಲ್ಪೇರು ಈತ ಮಲ್ಲ ಒಂಜಿ ಪುದರ್ ಮಲ್ಪೇರು ಬಂದ್ರೆ ಈಗ ಮಸ್ತ್ ಖುಷಿ ಆಂಡ್ ನಿಜವಾದ್ಲ ಅರೆಗೆ ಮಲ್ಲ ಭವಿಷ್ಯ ಉಂಡು
ಅರೆಡ್ದು ಸಮಾಜಕ್ಕೆ ನಾನಾತ ಕೊಡುಗೆಲ್ಲ ತಿಕ್ಕರಗೊಂಡು ಐನು ಮಾತು ಭಗವಂತ ಯಾರನ್ನ ಕೈಟು ಕೊರ್ಪಾಡು ಇಂಚಿತ ಅದ್ಭುತ ಪ್ರಯೋಗ ಕೊರ ಪ್ರಸನ್ನ ಶೆಟ್ಟರಿಗೆ ಯಾ ನಿಜವಾದ್ಲ ಅರೆಗೆ ಮಸ್ತ್ ಹ್ಯಾಂಡ್ಸಪ್ ಅನ್ಪೆ ಪ್ರಸನ್ನ ಶೆಟ್ಟರೆ ಇರ್ನ ಮುಖಾಂತರ ಸಮಾಜ ಗೆಡ್ಡೆ ಸಂತೋಷ ಕೊರ್ಪವನ ಚಿತ್ರ ಬೊಕ ಅವಿಡದಲ್ಲಿ ಹೆಚ್ಚಾದ ಒಂಜಿ ಅಷ್ಟಮಿಡ್ ಒಂಜಿ ಪಿಲಿತ್ತ ವೇಷದ ಮಹತ್ವ ದಾದ ಅಂತ ಪನ್ಪುನ ಏನು ಸಮಾಜಕ್ಕೆ ತೆರಪದ ಕೊರ್ಪನ ಚಿತ್ರ ಒಂದು ಎಡ್ಡೆ ಪ್ರಯತ್ನ ಮಲ್ತಿದ್ದಾರೆ ಖಂಡಿತವಾದ್ಲ ಒಂದು ಮಲ್ಲ ಸಾಧನೆ ಮಲ್ಪುಂಡು ಮಲ್ಲ ಸಾರ್ಥಕದ ಒಂಜಿ ಅದ್ಭುತ ಒಂಜಿ ಪ್ರಯೋಗ ನಾನು ಕೊಡ್ತೇವೆ ಖಂಡಿತವಾದ್ಲ ಒಂದು ವಿಶೇಷ ಸಾಧನೆ ಮಲ್ಪುಂಡು ಒಂಜಿ ಮಸ್ತ್ ಪ್ರಯೋಗ ಆಪುಂಡು ಖಂಡಿತವಾದ್ಲ ಒಂದು ಎನ್ನ ಒಂಜಿ ಅನಿಸಿಕೆ ತಾನು ಆ್ಯಕ್ಟಿಂಗ್ ಮಲ್ಪಂದೆ ತಾನೊಂಜಿ ನಟನೆ ಮಲ್ಪಂದೆ ತನ್ನ ಊರದ ಜವಣರಿ ನಾಡು ತನ್ನ ಊರದ ಒಂಜಿ ಪೂರ ಒಂಜಿ ಸಂಘ ಸಂಸ್ಥೆ ಮಲ್ತದ್ದು ಅಕ್ಲ ಒಂಜಿ ಊರು ಪುದರಕ ನಾಡು ಪಂಡದು ತನ್ನ ಪ್ರತಿಯೊಂದು ಇಟ್ಲ ಚೈತನ್ಯ ಕಲಾವಿದರು ಬೈಲೂರು ಪಂಡಗ ಪ್ರಸನ್ನರ್ನ ಅಂಡಾಡು ಒಂಜಿ ತನ್ನ ಮಲ್ತ ಒಂಜಿ ಫಸ್ಟ್ ಕ್ಲಾಸ್ ಒಂಜಿ ಜನಕ್ಲೆಗೆ ಒಂಜಿ ಮನ ಮುಟ್ಟುನಂಚಿನ ಬಕ್ಕೊಂಜಿ ನಾಟಕಡು ಒಂಜಿ ಡ್ರಾಮಡು ಪ್ರತಿಯೊಂದು ವಿಷಯ ಮಲ್ತದೆ ಪಂಡಗ ನಮ್ಮ ಊರದ ಒಂಜಿ ತುಳುನಾಡದ ಕಲೆ ಸಂಸ್ಕೃತಿ ನಮ್ಮ ಜೋಕುಲಿಗೆ ತೆರೆಯುಪುನಂಚಿನ ಒಂಜಿ ವಿಷಯ ಮೇಯ್ನಾದ ದಾದ ಪಂಡ ತಾಸದ ಪೆಟ್ಟಿಗೆ ಪಿಳಿ ನಲಿಪುಣ ಪ್ರತಿಯೊರಿಯಾಗ ಆ ತಾಸದ ಪೆಟ್ಟು ತೆಗೆದ ಒಂಜಿ ಪಟಕ್ಕ ಒಂಜಿ ಎಚ್ಚರಿಕೆ ಹಾಕೊಂಡು ಪಿಲಿತ ವೇಷ ಬತ್ತ ಒಂಜಿ ಅಷ್ಟಮಿದ ಅಷ್ಟಮಿದ ಗೌಜಿ ಈ ಟೈಮ್ ಒಂಜಿ ನಮ್ಮ ಎದುರುಗ ಬರ್ಪಿನಂಚಿನ ಅಷ್ಟಮಿಗೆ ಒಂಜಿ ಪೊರ್ಲುದ ಒಂಜಿ ಡ್ರಾಮನು ನಮ್ಮ ಸರ್ವ ತುಳುನಾಡದ ಜನಕಲಿಗೆ ಕೊಡ್ತೇವೆ ಈ ಸೋನು ಒಂಜಿ ಮಾತಾ ತುಳುನಾಡದ ಜನಕರು ತುಳು ಬಾಂಧವ್ಯರು ತುಳು ಭಾಷೆನ ಪ್ರೀತಿ ಮಲ್ಪನಾಕಲು ತುಳುನಾಡಕ್ಕೆ ಈ ನಾಟಕವನ್ನು ಸಂಪೂರ್ಣ ತೂದು ಈ ನಾಟಕ ಒಂಜಿ ನೂದು ಒಂಜಿ ಶೋ ಆಪಿನಂಚಿನ ಒಂಜಿ ಒಂದು ಕೊರ್ಪಿನಂಚಿನ ಒಂದು ಪಂಡಗ ಆಯ್ತಾ ಒಂಜಿ ಪ್ರತಿಫಲ ಕೊರ್ಪಿನಂಚಿನಾಗ ಪೂರ ನಮ್ಮ ಜನಕಲ ಉಂಡು ಆಯ್ತ ತುಳುನಾಡ ಜನಗಳು ಎನ್ನ ಒಂಜೇ ಒಂಜಿ ಕೇಳಿಕೆ ಒಂಜಿನ ಪಂಡಗ ಒಂಜಿ ಕೋರಿಕೆ ಎಂಜಿನ ಪಂಡಗ ಇತ್ತೆ ಈ ಯಂಗ್ ಜನರೇಷನ್ ಇಂಚಿನ ಅಲ್ಪ ಬರದುಲ್ಲೇರು ಎತ್ ಪಡ ತುಳುನಾಡ ಟೀಮ್ ಉಪ್ಪುಂಡು ಯಾನ್ ಮಾಡೋಂಜಿ ಏರು ಪಣಿಪಿನ ಬುಡ ಬಿದ್ದಿರ ಒಂಜಿ ಅನೇಕ ಕುರಾಲ್ ತಂಡಗಳು ಅಕುಲ್ ಅಂಚಿನ ತನ್ನ ಪ್ರತಿಯೊಂಜಿ 100% ಕೊರ್ದು ಎಡ್ಡೆ ಒಂಜಿ ನಾಟಕ ಹೊಸ ನಾಟಕ ಬರೋದುಂಡು ಈ ನಾಟಕ ನಮ್ಮ ಪ್ರತಿಯೊಂಜಿ ಊರ್ದಕ್ಕುಲ್ಲ ನೆಕ್ಕೆ ಸಂಪೂರ್ಣ ಒಂಜಿ ಸಪೋರ್ಟ್ ಮಲ್ತು ಪ್ರೋತ್ಸಾಹ ಮಲ್ತದೆ ಮೊಕಲ ಒಂಜಿ ಈ ನಾಟಕನು ಅಷ್ಟಮಿ ನಾಟಕ ಒಂಜಿ ನೂದು ನಾಟಕ ಆಪಿನಂಚಿನ ಒಂದು ಸೌಬೇಗ ಮುಗಿ ತೆಕ್ಕೊಡು ಅಂಚಿನ ಪಿದಾರುಗಳ ಪೋದಿ ಈ ಶೋ ಆವಡು ದಯಪಂಡಾಗ ಒಂಜಿ ನಮ್ಮ ಊರದ ಕಲೆ ಸಂಸ್ಕೃತಿ ಇದು ಒಂಜಿ ಸಂಪೂರ್ಣ ಒಂಜಿ ಪ್ರೋತ್ಸಾಹ ಕೊರ್ಲೆಗೆ ಆಪಡು ನಾಲ ಇಟ್ ಡೌಟ್ಸ್ ಹೆಜ್ಜೆ ಪೂರ ಕ್ಲಿಯರ್ ಆಗ್ತದೆ ನನಾತಗಳು ಇನ್ನ ಪನ್ಪೇದೆ ಮರವಾದ ಬೇರೆ ಎಡ್ಡಾಡು ಸಂಪೂರ್ಣ ಆಶೀರ್ವಾದ ಉಪ್ಪಾಡು ನನಾದು ಈ ಉಣೆಡ್ಲ ಎಡ್ಡ ಐನಾತ್ ಪಂಚಿಂಗ್ ಕೊರಡಂದು ಎಂಗ್ಲ ಆಶೀರ್ವಾದ ವಂಡರ್ಫುಲ್ ಭಾರಿ ಖುಷಿ ಆಯ್ತು ಥ್ಯಾಂಕ್ಸ್ ಭಾರಿ ಲಾಯ್ಕ್ ಆಗ್ತಂಡೆ ದಯಪಂಡ ಎಂಕುಲು ಈ ರಂಗಕ್ಕೆ ಬತ್ತು ಸಾಧಾರಣ ಒಂಜಿ 40 ವರ್ಷ ಅಂಡು ಏನು ಇಂಚಿತ್ತನೆ ಪಾರ್ಟ್ ಮತ್ತು ಮಸ್ತ್ ಮಲ್ದೆ ಸೊ ಎಂಗೆ ಭಾರಿ ಖುಷಿ ಅಂಡು ದಯಪಂಡ ಇತ್ತದ ಜವಣೇರು ನನ್ನೆಲ್ಲ ಅವೇನು ಲಾಯ್ಕ್ ಮಲ್ತಂದುಲ್ಲೇರಿ ಸೊ ಭಾರಿ ಖುಷಿ ಅಂಡು ನಾಟಕದ ಟೋಟಲ್ ಸ್ಕ್ರಿಪ್ಟ್ ಗುಡ್ ಆ್ಯಕ್ಟಿಂಗ್ ಗುಡ್ ಎವ್ರಿಬಡಿ ಪ್ರತಿಯೊರಿಲ್ಲ ಅಗಲ ಪಾರ್ಟಿನ ಎಡ್ಡೆ ಮಲ್ದೇರು ಐ ವಿಶ್ ದೆಮ್ ಆಲ್ ದ ಸಕ್ಸಸ್ ತುಳುನಾಡದ ಒಂಜಿ ಅದ್ಭುತ ಕಲೆ ಪಂಡ ಒಂಜಿ ಟೈಗರ್ ಡ್ಯಾನ್ಸ್ ನಮ್ಮನ ಮಾತೆರ್ನ ಒಂಜಿ ವಾಡಿಕೆ ದುಂಬುದ ಪ್ರಕಾರ ಐಕೊಂಜಿ ಶ್ರದ್ಧಾ ಭಕ್ತಿ ಪೂರಕ ಉಂಡು ಈ ಸಂಪೂರ್ಣ ಒಂಜಿ ಈ ಪ್ರಾಜೆಕ್ಟ್ ಎಂಗ್ಲ ಪ್ರಸನ್ನ ಶೆಟ್ಟಿ ಬೈಲೂರು ಎಂಚ ಮಲ್ದೇರು ಪಂಡ ಎಂಗ್ಲನ ಒಂಜಿ ಭಾರಿ ಪೆರ್ಮೆದ ಕಲೆನು ಆತ ಪೊರ್ಲುಡು ಒಂಜಿ ವಿಡಿಯೋಗ್ರಫಿ ಇಪ್ಪುಡು ಅದು ಆ್ಯಕ್ಟ್ ಇಪ್ಪು ಆ್ಯಕ್ಟ್ರಸ್ ಇಪ್ಪು ಅಥವಾ ಮ್ಯೂಸಿಕ್ ಸಿಸ್ಟಮ್ ಇಪ್ಪು ಅಥವಾ ನಮ್ಮನ ಇಡೀ ಟೀಮ್ ಲೈಟಿಂಗ್ ವ್ಯವಸ್ಥೆ ಇಪ್ಪು ಅವನು ಭಾರಿ ಪೊರ್ಲು ಚೌಕಟ್ಟಿಡಾರ ಜನಕ್ಲೆಗೆ ಇನ್ನಿ ಕೊಡ್ತೇರು ನಿಜವಾದ್ಲು ಎಂಗಲ ಬೈಲೂರ್ದ ಪ್ರಸನ್ನ ಶೆಟ್ಟರಿಗೆ ಎಂಗ್ಲ ಮಲ್ಲ ಹ್ಯಾಟ್ಸಪ್ ಎಂಗ್ಲು ಬೈಲೂರ್ದಾಗುಲು ಅಂಚಾದ ಬೈಲೂರ್ದ ಮಾರಿಯಮ್ಮನ ಕ್ಷೇತ್ರದ ಆ ದೇವರನ ಅನುಗ್ರಹ ಅಲ್ಲ ಇತ್ತದು ಬಕ ಮಾತ ನಿಕ್ ದೇವಿದರ ಅನುಗ್ರಹ ಮಾತು ಇತ್ತದು ಎಂಗಲ ಪ್ರಸನ್ನ ಶೆಟ್ಟರನ ಈ ಅಷ್ಟಮಿ ನಾಟಕ ಜಬರ್ದಸ್ತ್ ಇಷ್ಟ ಆದ ಬರ್ಡ್ ಬಂದು ತುಳುನಾಡು ಬಕ ಪರವೂರು ಪಿದೆಯೂರಿಗೂ ಮಾತಗೋಡಿಗಳ ಪೋದು ಒಂದು ಸೂಪರ್ ಹಿಟ್ ನಾಟಕ ಅಂತ ಪನ್ಪನಂಚಿನ ಮನವ ಖಂಡಿತ ಮಾತಿರಲಿ ಬರ್ಪುಂಡು ಇಂಚಿನ ನಾಟಕ ನನಾತ್ ಕೂಡ ಎಂಗುಲು ಎಕ್ಸ್ಪೆಕ್ಟ್ ಮಾಡ್ತಂದಿಲ್ಲ ಆರೆಗೆ ಆಲ್ ದಿ ಬೆಸ್ಟ್ ನಾಟಕ ತಂಡಗಳು ಆಲ್ ದಿ ಬೆಸ್ಟ್ ಮಾತಿರಗಳು ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಚೈತನ್ಯ ಕಲಾವಿದರು ಪ್ರಸನ್ನ ಶೆಟ್ಟನ ಡೈರೆಕ್ಷನ್ ಒಂಜಿ 10ನೇ ಡ್ರಾಮಾ ಭಾರಿ ಖುಷಿ ಒಂದು ದಯಪಂಡ ಒಂಜಿ ಅದ್ಭುತವಾದ ಅಂಚಿತ್ತಿನ ಸೆಟ್ಟಿಂಗ್ ಅಂಚೆನೆ ತುಳುನಾಡದ ಒಂಜಿ ಜಾನಪದ ಕಲೆ ಪಿಲಿನಲಿಕೆ ಗುಪ್ಪನ ಅಂಚಿತ್ತಿನ ಮಹತ್ವ ಅಂಚೆನೆ ಪಿಲಿನಡಿಕೆದ ತಂಡದಕ್ಕಲು ಬರ್ಪನ ಅಂಚಿತ್ತಿನ ಭಂಗ ಐತೊಟ್ಟಿಗೆ ಒಂಜಿ ಹಾಸ್ಯದ ಸಂಯೋಜನದೊಟ್ಟಿಗೆ ಅದ್ಭುತವಾದ ಮಂದಿರ ನಿಜವಾದ್ಲು ಒಂಜಿ ರೋಮಾಂಚಕಾರಿ ಆಪಿನ ಅಂಚಿತ್ತಿನ ಕೆಲವೊಂಜಿ ದೃಶ್ಯಲು ಅಂಚನೆ ಕಥಹಂದರ ಅಂಚನೆ ಐತೊಟ್ಟಿಗೆ ಒಂಜಿ ಸೆಕೆಂಡ್ದೊಲೆ ಚೇಂಜ್ ಆಪಿನ ಅಂಚಿತ್ತಿನ ಸೆಟ್ಟಿಂಗ್ ಪ್ರಸನ್ನ ಶೆಟ್ಟನ ಅವರಿಗೆ ಅದ್ಭುತ ಸಂಭಾಷಣೆಕಾರರಂದು ನಮ್ಮ ಕೇಂದ್ರ ಅವರಿಗೆ ಅದ್ಭುತ ರಂಗಮಾಂತ್ರಿಕೆ ಎಂದು ಈ ಅಷ್ಟಮಿ ನಾಟಕಡಾರು ಪ್ರೂವ್ ಅಂತಂದಿಲ್ಲ ಅಂಚದ ಖಂಡಿತವಾದ ನಮ್ಮ ಮಾತಾ ಪ್ರೇಕ್ಷಕರಿಗೆ ಈ ಮೂಲಕ ಪನ್ನೊಂದಿಲ್ಲ ಒಂದಂತೂ ಇಂಕಂತೂ ಭಾರಿ ಖುಷಿ ಆಂಡ್ ಭಾರಿ ಅದ್ಭುತವಾದ ಅಂಚಿತ್ತಿನ ನಾಟಕ ನಮ್ಮ ಊರು ಬೆತೆ ಕಾರ್ಯಕ್ರಮ ನಲ್ಪ ಈ ನಾಟಕ ಒಂಜಿ ಅಗತ್ಯತ್ತಿನ ದಂಡ ಖಂಡಿತವಾದ ಬುಕ್ ಮನ್ಪುಲಿ ನಿಖಲ್ನ ಮನರಂಜನೆಗೆ ಒವ್ವೇ ರೀತಿಯ ಕೊರತೆ ಇಜ್ಜಿಂದ ಮನ್ಪುನ ಪಾತೆರನ್ನು ಈ ಮೂಲಕ ಏನು ಪಂಡ ಹೆಚ್ಚ ಬಡಪೆ ನಮಸ್ಕಾರ ಇನ್ನು ಇರ್ನ ಆತ್ಮೀಯ ಮಿತ್ರರು ನಿಖನೊಂಜಿ ಒಡನಾಡಿ ಪ್ರಸನ್ನ ಶೆಟ್ಟರನ್ನ ಬರವಣಿಗೆದ 10ನೇ ನಾಟಕ ಇನಿ ಒಂಜಿ ಉಡುಪಿದ ಸಿಟಿ ಹೌಸ್ಫುಲ್ ಪ್ರದರ್ಶನ ಈತ ವೀಕ್ಷಕರು ಬತ್ತೀರು VIP ನಕುಲ್ ಬತ್ತಿತ್ತೇರು ಸೆಲೆಬ್ರಿಟೀಸ್ ಇದು ಊರದ ಗಣ್ಯರು ನಕುಲ್ ಬತ್ತಿತ್ತೇರು ಇರೆಗೆಂಚ ಅನಿಸಂಡು
ಆ್ಯಕ್ಚುಲಿ ನಾನು ದುಂಬುದಿಂಚಿ ಪನ್ಪಿನುಂಡು ಒವೇ ಬೇಲೆನು ಭಕ್ತಿ ಬೊಕ್ಕ ನಿಷ್ಠೆಡ್ ಮಲ್ತಂಡ ಈಗ ರಿಸಲ್ಟ್ ಕಟ್ಟಿಟ್ಟ ಬುತ್ತಿ ಬಂದು ಇರು ಒವೇ ಒಂಜಿ ಡ್ರಾಮಾ ಮಲ್ಪನಾಗ ಇರು ಕಮರ್ಷಿಯಲ್ ಆದ ಆಲೋಚನೆ ಮಲ್ಪರಲ್ಲಿ ಫಸ್ಟ್ ಇರು ಕೊರ್ಪಿನ ಪ್ರಾಡಕ್ಟ್ ಲಾಯ್ಕ್ಬೋದು ಏರೆ ತೂವಡು ಒಂಜಿ ಎಲ್ಲಿಯ ಒಂಜಿ ಆಡಿಯನ್ಸ್ ಆದುಪ್ಪಡು ಮಸ್ತ್ ತೆರಿದಿನೇ ಆದುಪ್ಪಡು ಆಯಾಗ ತೂನಾಗ ಫೀಲ್ ಆವೋಡು ಪಂಡ ಒಂಜಿ ಎಡ್ಡೆ ಮಲ್ದಿರ ಮಾರೆ ಸುರುಟು ಐಕ್ ಶ್ರಮ ಪಡೋಡು ಬೊಕ್ಕ ರಿಸಲ್ಟ್ದ ಬಗ್ಗೆ ಆಲೋಚನೆ ಮಲ್ತು ಈರು ಮಲ್ಪನ ವಿಷಯನ ಕರೆಕ್ಟ್ ಮಲ್ಪಡು ಸೊ ಪ್ರಸನ್ನೀರು ಅವೇನೇ ಮಲ್ದಿನ ಆ್ಯಕ್ಚುಲಿ ಸೊ ನಾಟಕ ಪರ್ಫೆಕ್ಟ್ ಉಪ್ಪಡು ಬೊಕ್ಕ ರಿಸಲ್ಟ್ ಬೊಕ್ಕದುಕ ಸೊ ರಿಸಲ್ಟ್ ಹೌದು ಪಂಡ್ರೆ ಅಬ್ಜಿ ನಾವು 100% ಕ್ಲಿಕ್ ಆಪುಂಡು ಐಕೇನ ಪಂಡ ಇರು ಬೆನೋಡು ಇರು ವರ್ಕ್ ಮಲ್ಪ ನೆಕ್ ಸಾಧಾರಣ ಒಂಜಿ 2.5-3 ತಿಂಗಳು ದಿಂಚಿ ರಾತ್ರಿ ಪಗಲು ಬೆಂತನು ಸೊ ಐತ ರಿಸಲ್ಟ್ ಇನಿತ ಸೊ ನನ್ನ ಬಾಕಿದ ಜನಕ್ಕಲೆಲ್ಲ ಮೇ ಬಿ ಇಷ್ಟ ಆವು 100%. ಇರಿಗೆ ಎಂಚ ಬರ್ತನ್ ರಿಪೋರ್ಟ್ಸ್ ಜನಕ್ಲೇನು ಎಂಕ್ ಪೂರಕ್ಕೆಲ್ಲ ಪಂಡೇರು ಯಾನು ಸುಮಾರು ಸರಿ ತೂತೆ ಡ್ರಾಮಾ ಸೊ ಪೂರಕ್ಲ ಎನ್ನ ಗುರ್ತದಾಕಲ್ ಪೂರ ಬತ್ತ ಪಂಡೇರು ಅಲ್ಟಿಮೇಟ್ ಡ್ರಾಮಾ ಏನ ಒಂಜಿ ಮೂವಿ ತೂ ಲೆಕ್ಕ ಹಾಕೊಂಡು ಅರ್ಧ ನಾಟಕನೇವು ಸೊ ಅಂಚದ ಮೂವಿ ತೂ ಲೆಕ್ಕ ಹಾಕೊಂಡು ಜಬರ್ದಸ್ತ್ ಉಂಡು ಸೂಪರ್ ಉಂಡು ಪೂರ ಪಂಡೇರು ಬಟ್ ವಿಷಯ ಏನ ಪಂಡ ಆ ತಾಂಡಲ ಅವೇನು ನಮ್ಮ 100% ರಿಸಲ್ಟ್ ಒಂದು ಗೆತ್ತೊಂಡ್ರ ಇಜ್ಜಿ ನಮ್ಮನೆ ಕುಲ್ಲುದು ಪೂರ ಏನ ಕರೆಕ್ಷನ್ಸ್ ದಾಲಿತನ ಪ್ರಸನ್ನೇರು ಕುಲ್ಲುದು ಪ್ರಸನ್ನೆ ಆಯ್ತ ಬಗ್ಗೆ ನಾನೊಂದ್ಸರಿ ಆಲೋಚನೆ ಮಲ್ತದು ನನ್ನ ದಾಲ ಕರೆಕ್ಷನ್ಸ್ ದಾಲ್ ಆವಡ ನನ್ನಲ್ಲ ಅದು ಬೆಟರ್ ಮಲ್ಪರೆ 100% ಟ್ರೈ ಮಲ್ಪುವೆ. ಥ್ಯಾಂಕ್ ಯು ಸೊ ಮಚ್.